ಗೈಸ್ ಎಂಕ್ಲೆತ್ತ ಲಾಲ್ಬಾಗ್ಡುಲ್ಲ ಬಸ್ ಬೈಜಿ 5:30ಗೆ ಬಸ್ ಬರ್ಪುನು ಇತ್ತೆ ಚಾರು ಮಾಡಿಡುಲ್ಲ ನಾನು ಮುಟ್ಟಿಪಿದಾಡುನು ಒಟ್ಟು 7 ಗಂಟೆಗೆ ಎತ್ತುನೊಂದು ಮಕ್ಕ ಒಂದೊಂದು ಮಾಡೆ ರೇపు ಒಂಜಿ 5:45 ಬಸ್ ಗುಲ್ಲೆ ಗಂಟೆ ಎಣ್ಣೆ ಒಂದು ಹೋಗ್ತದೆ ತೂಕ 5 ಗಂಟೆ ಎತ್ತುವಾಗ ಚಂಡಿ ಉಂಡೆ ಸೊ ಗೈಸ್ ವೆನ್ಯೂಗೂ ರೀಚ್ ಆದ ಮುಲ್ಪ ಬತ್ತಿದ್ದೆ ಕೊಂಚ ರೂಮ್ ಪ್ರೊವೈಡ್ ಮಾಡ್ತೇವೆ ತೂಲಿ ಮಸ್ತ್ ಶೋಕ್ ಉಂಟು ಸೊ ಇಂಚ್ ಒಂದು ಡೆಕೋರೇಷನ್ ಸೊ ಗೈಸ್ ಹೋಸ್ಟಿಂಗ್ ಆಂಡ್ ವೆಲ್ಕಮ್ ಟು ಮೈ ಚಾನಲ್ ಜಗದಾ ಬಿರ್ವಾಸ್ತುಲು ಟಾಕ್ಸ್. ಸೊ ನಿಕ್ಲಿಗೆ ಆಲ್ರೆಡಿ ಗೊತ್ತುಂಡು ಇನ್ನು ಶನಿವಾರ ಇನ್ನು ಚಿಕ್ಕಮಂಗ್ಳೂರು ಹೋಗೋದಿಲ್ಲ ಯಾರು. ಸೊ ಆಂಡ್ ಗಂಟೆ 4 ಅವ್ನು ಬತ್ತು ನನ್ನೆ ಬರೋದಿಲ್ಲಗೆ ಆಲ್ರೆಡಿ ಬ್ಯಾಗ್ ರೆಡಿ ಅಂತ ಆಂಡ್ ಕಾಸ್ಟ್ಯೂಮು ಅಂಚನೆ ಗೇಮ್ಸ್ಗೆ ಬೋಡನ ಐಟಮ್ಸ್ ಮಾತ್ರ ನೈಟ್ ದೀತೆಯಾನ ಬೊಕ್ಕ ಗೊತ್ತು ವಿಡಿಯೋ ಮನ್ಪರೆ ಆಪುನ ಬಂದು ಗೇಮ್ಸ್ಗೆ ಗೊಬ್ಬುನಾಗ ತೂಕದಾದ ಬಂದ ಆಂಡ ಮನ್ಪುವೆ ತೂಕ ಚಿಕ್ಕಮಂಗ್ಳೂರು ತೋಪಾಯ ಟ್ರೈ ಮನ್ಪುವೆ ಅಟ್ಲೀಸ್ಟ್ ಎಕ್ಸಾಕ್ಟ್ ಅದು ಎಂಕಲ್ ಜಪ್ಪುನು ಮೂಡಿಗೆರೆಟ್ ಕಾಫಿ ಕೊಟ್ಟು ಪ್ರೋಗ್ರಾಮ್ ಇಪ್ಪುನಂಚಿನ. ಸೊ ಆ ಬತ್ತಿ ರೆಡಿ ಇಂಚು ಮನ್ಪರೆ ಉಂಡು ಓಕೆ ರೆಡಿ ಮನ್ಪದೆ ಅಂಡೆ ಬತ್ತಿ ಬುಕ್ಕ ನಾನು ಬ್ಲಾಗ್ ಮನ್ಪುವೆ ತೂಕ ಟ್ರಾವೆಲ್ ಮನ್ಪಾಗ ಚೂಚೂರು ಬ್ಲಾಗ್ ಮನ್ಪರೆ ಅಂದ್ರೆ ಬ್ಲಾಗ್ ಮನ್ಪುವೆ ಎಸ್ ಬಲೆ ಇದು ಚಿಕ್ಕಮಂಗ್ಳೂರು ಹೋಗ ಎನ್ನ ಬ್ಲಾಗ್ ಹಿಡಿದು ಕುಡ್ಲಾಡಿತ್ತನಮ್ಮ ಈ ಚಿಕ್ಕಮಂಗ್ಳೂರು ಹೋಗೋದಿಲ್ಲ ಬಲೆ ಸೊ ಗೈಸ್ ಎಂಕ್ಲೆತ್ತ ಲಾಲ್ಬಾಗ್ಡುಲ್ಲ ಬಸ್ ಬೈಜಿ 5:30ಗೆ ಬಸ್ ಬರ್ಪುನು ಅಂಡೆಲೊಲ್ಲೆ ಏನು ಚಾಪರೊಂದುಲ್ಲ ಇದ್ರೆ ಬರೋದಿಚ್ಚಿ ನಾನು ಅಡಿ ಎತ್ತಿ ಬೊಕ್ಕ ಎತ್ತೋರ್ ತುಂಬ ಇದ್ರೆ ಬರು ಗೊತ್ತಿಚ್ಚಿ 4 ಗಂಟೆಗೆ ಹಾಕಿದೆ ತುಕ ಚಾಪರ್ದು ಬಸ್ ಬತ್ತಿ ಬೊಕ್ಕ ಬ್ಲಾಕ್ ಬಂದ್ಬೆ ಅಂಡೆಲ್ಲೊಟ್ಟಿಗೆ ದುಪಾರ ಇಂದು ಬಸ್ ಸ್ಟ್ಯಾಂಡ್ ಕೂಡ ಉಂದ ಮಂಗೆಲ್ಲೆ ಅಣ್ಣೆ ಬಸ್ ಬೈಜಿ 5 ಗಂಟೆ ಬಸ್ ಬರ್ಕೊಂಡು ಬಂದು ತೂಕ ವೆಯ್ಟ್ ಮಾಡ್ತದೆ 5:30ಗೆ ಬಸ್ ಬಂತೇರು ಎಂಕಲ್ ಪಂಡ ಆ್ಯಕ್ಚುಲ್ ಅದು ಚಿಕ್ಕಮಂಗ್ಳೂರು ಹೋಗ್ಕೊಂಡು ನೆನೆದಿತ್ತಿಲ್ಲ ಇವಾಗ ಮೂಡಿಗೆರೆ ಸ್ಟಾಪ್ಗೆ ಅಂಚದಕ್ಲಿಗೆ 5 ಗಂಟೆ ಜಾಗ ಬೇಕು ಮೂಜರೆ ಗಂಟೆ ಇತ್ತು ಯಾರು ಟ್ರಾಫಿಕ್ ಮಾತ್ರ ತಗೊಂಡಲ್ಲ. ಸೊ ತೂಕ ಬಸ್ ಬರಡು ವೆಯ್ಟ್ ಮಾಡ್ತೊಂದಿಲ್ಲ ಟ್ಯಾಬ್ಲೆಟ್ ಮಾತ್ರ ತೊಂದಾಂಡು ವಾಮಿಟ್ ಆಯ್ರ ಬೆಲ್ಲೆಗ ಟ್ರಾವೆಲ್ ಸಿಕ್ನೆಸ್ ಒಂದು ಮೇಯ್ನ್ ಅದು. ಸೊ ತೂಕ ಪೊಯ್ ಇತ್ತೆ ಚಾರು ಮಾಡಿಡುಲ್ಲ ನಾನು ಮುಟ್ಟಿಪಿದಾಡುನು ಒಟ್ಟು 7 ಗಂಟೆಗೆ ಎತ್ತುನೊಂದು ಮಕ್ಕ ಒಂದೊಂದು ಮಾಡೆ ರೇపు ಒಂಜಿ 5:45 ಬಸ್ ಗುಲ್ಲೆ ಗಂಟೆ ಎಣ್ಣೆ ಒಂದು ಹೋಗ್ತದೆ ತೂಕ 5 ಗಂಟೆ ಎತ್ತುವಾಗ ಚಂಡಿ ಉಂಡೆ ಎದ್ದು ತೊಂದ ಸೊ ಗೈಸ್ ವೆನ್ಯೂಗೂ ರೀಚ್ ಆದ ಮುಲ್ಪ ಬತ್ತಿದ್ದೆ ಕೊಂಚ ರೂಮ್ ಪ್ರೊವೈಡ್ ಮಾಡ್ತೇವೆ ತೂಲಿ ಮಸ್ತ್ ಶೋಕ್ ಉಂಟು ಅಂಚ ಏನು ಔಟ್ಫಿಟ್ ಇಂದನೆ ಪಾಡ್ನಿಯಾನು. ಸೊ ಇದನ್ನ ಫಂಕ್ಷನ್ ಸ್ಟಾರ್ಟ್ ಆಪ್ನೆ ರೆಡಿ ಆದ ಅಂಡ್ ಈ ಕಡೆ ಪಿಂಕ್ ಡ್ರೆಸ್ ಇರುತ್ತೆ. ಸೊ ಇದನ್ನು ಡ್ರೆಸ್ ಪಾಡಿಯ ಇದನ್ನ ಡೆಕೋರೇಷನ್ಸ್ ತೋಚ್ಪವೆ ಪೋಯ್ನಮ್ಮ. ಸೊ ಡೆಕೋರೇಷನ್ಸ್ ತೋಲಿ ನಿಕ್ಲೆಗ್ ಇನ್ನು ಈ ಪೊಣ್ಣು ಬಾಳದ ಫಸ್ಟ್ ಬರ್ಡೇ
ಬೇಬಿ ವರಾಜ್ ಫಸ್ಟ್ ಬರ್ತ್ಡೇ ಪಾರ್ಟಿ. ಸೊ ತೂವಲ್ಲಿ ಫುಲ್ ಡೆಕೋರೇಷನ್ಸ್ ಮಸ್ತ್ ಶೋಕ್ ಆತುಂಡು. ಪಾರ್ಟಿ ಮಾತ್ರ 200 ಅಂತ. ಅಣ್ಣೆ ಅಲ್ಪನೆ ಕುಲೊಂದೆ ತೋರಿಸ್ಪನಿಕ್ಲೆಲ್ಲ ಕುಲೊಂದೆ ಎಣ್ಣೆ. ಸೊ ಇಂಚೊಂದು ಡೆಕೋರೇಷನ್. ಸೊ ಗೈಸ್ ಹೋಸ್ಟಿಂಗ್ ಆಂಡ್ ಸುಮಾರು ಪೊಡ್ತು ಕಾತಿ ಬೊಕ್ಕ ಒಂಜಿ ರಿಕ್ಷಾ ತಿಕ್ಕಣಿ ಎಂಕ್ಲೆಗ್ ಅಲ್ಪ ಮಸ್ತ್ ಬಂಗ ಬತ್ತ ಒಂಜಿನ ರಿಕ್ಷಾ ಇಜ್ಜಾಂಡ್ ಫೈನಲ್ ನಡ್ತೊಂದು ಎದುರು ಬಂದಾಗ ಎಂಕ್ಲೆಗ್ ಒಂಜಿ ರಿಕ್ಷಾ ತಿಕ್ಕಂಡು ಅಂಚ ಬೊಕ್ಕ ರಿಕ್ಷಾ ಎಂಕಲ್ ಮೂಡಿಗೆರೆ ಬಸ್ ಸ್ಟಾಪ್ಗೆ ಪೋರೆ ಪಂಡ ಅಂಚ ಸ್ವಲ್ಪ ಮಾತೆರಾಯ್ಜಿ ಎಂಕ್ ಗಾಡಿ ಸೌಂಡ್ ಕೇನು ಅಂತುಂಡು. ಸೊ ಇತ್ತ ಕೂಡ ಕಂಟಿನ್ಯೂಷನ್ ಏನಿಲ್ಲ ಪಾತಿರ್ದು ಮನ್ಪುಗ ಬಂದಿನ್ಯ ಪಂಡ ಕೆಲವು ಕ್ಲಿಪ್ಸ್ ದೆಪ್ಪರಾಯ್ಜಿ ನಿಕಲ್ ತೂರಿ ಪರ್ನೆರ್ ದುಮ್ಮದ ಕ್ಲಿಪ್ಸ್ ಎಂಕಲ್ ಪೋದಿತ್ತತೆ ನಮ್ಮ ಮೂಡಿಗೆರೆಕ್ ಅಂಚ ಬನ್ನಾಗ ವೆಲ್ತಂಗಡಿ ಬಸ್ ಹಾಳಾಂಡು ಮಂಡೆ ಹಾಳಾದ ಪೂಂಡು ಗಂಟೆ ಗಂಟೆ ಅವನ್ ಬತ್ತಡು ದಾದ ಮನ್ಪುನು ಇಲ್ಲಗೆತ್ತೋಡು ಬಡ ಅವನುಂಡು ಇಂಚ ಮೊತ್ತ ಮಂಡ್ಯಡ್ ಬರೋಂದುಂಡು ಅಂಚ ಅಣ್ಣಡ ಪಂಡೆ ಬಸ್ ಇಂತೂ ಹಾಳಾತುಂಡತ ನೆಕ್ಸ್ಟ್ ಬೇತೆ ಬಸ್ ಪೋಡತ ಒಂಚ ಕ್ರಾಸಿಂಗ್ ಕೊರ್ಪೇರು ಅಟ್ಲೀಸ್ಟ್ ನಮಕ್ ಎಕ್ಸ್ಪ್ರೆಸ್ ಬಸ್ ತಿಕ್ಕಂಡ ಪ್ರೈವೇಟ್ ನಮ್ಮ ಪೋಯಿ ಕಾಸು ಖರ್ಚುള്ള ಮಲ್ಲೆಜ್ಜಿ ಒರ ಇಲ್ಲ ಗೆತ್ತಗ ಮಾರಯಪ್ಪಂದು ಏನ್ ಎಡಪಂಡೆ ಆತನಗೊಂಚಿ ಕ್ರಾಸಿಂಗ್ ಕೊರಿರು ಗೌರ್ಮೆಂಟ್ ಬಸ್ ಬತ್ತಂಡು ಅಂಚ ಆ ಗೌರ್ಮೆಂಟ್ ಬಸ್ ಪೋನಾಗ ನಮಕ್ ನಮ್ಮ ಒಂದು ಸಬ್ಸ್ಕ್ರೈಬರ್ ತಿಕ್ಕಿರು ಆರ್ಲೆದ ಸೀಟ್ಲ ಹಾಕೋದ್ ಪಾಯಿರು ಸೀಟ್ ತಿಕ್ಕಂಡಿಂಕ ಪುಣ್ಯಡು ಹಬ್ಬ ಪಂದು ಫೀಲ್ ಆಡ ಮಸ್ತ್ ಪಾತಿರಿದಾರ ಅರ್ನ ಪುದರ್ ದಾದನ ಇತ್ತಂಡೆ ಮರತು ಪೋಣಿಂಕ್ ನಮ್ಮ ಮೇಲ್ಕರಡಿ ಪುಂಗ್ಯಾರು ಜ್ಯೋತಿಯಾ ಅದನ್ನ ರಾಜ್ ಅಂತ ಬರ್ಪುಡು ನನ್ನ ಹಸ್ಬೆಂಡ್ ನೇಮ್ ಮೇಬಿ ಅದನ್ನ ಉಂಡು ಅಂಚ ಆತಿಕ್ಕೇರು ಅಂಚ ಮಸ್ತ್ ಪಾತಿರ್ದು ಮಾತಾಡು ಓಕೆ ಇಂಕಲ್ ಕುಡ್ಲ ರೀಚ್ ಆನಾಗ ಆಲ್ಮೋಸ್ಟ್ 9 o'clock ಆತನು ಅಲ್ತರದ ಹೋಟೆಲ್ ಪೋದು ಫುಡ್ ಮಂತದ್ ಮಾತ ಬತ್ತನ ಪಂಡ ಅವು ಪ್ರತಿ ಒಂಜಿ ಊರಿಗೂ ಐತನೇ ಆಯ್ನ ಒಂಜಿ ಶೈಲಿ ಇಪ್ಪುಡು ಅವು ವಿಡಿಯೋ ಶೂಟ್ ಬಂದೊಂದು ಇಪ್ಪುಗನೆ ಕಾಲ್ ಬರ್ತಾರೆ ಅಂಚ ಕಾಲ್ ಕಟ್ಟಾಂಡ್ ಸೊ ದಾದ ಪಂಡ ಪಂಡ ಒಂಜೊಂಜಿ ಊರುಗುಲ ಐತನೇ ಆಯ್ನ ಒಂಜಿ ಶೈಲಿ ಸಂಪ್ರದಾಯ ವನಸ ತೆನಸ್ ಇಂಚ ಮಾತ ಇಪ್ಪುಂಡು ನಮ್ಮ ಕುಡ್ಲದ ವನಸ್ಸು ಒಂಜಿ ಲೆಕ್ಕ ಆಂಡ ಈ ಬೇತೆ ಊರ್ದ ಮಾತ ವನಸ್ ಮಾತ ಇಪ್ಪುಂಡತೆ ಅವು ಬೇತೆನೆ ಇಪ್ಪುಂಡು ಗೊತ್ತಾಂಡೆ. ಫಾರ್ ಎಕ್ಸಾಂಪಲ್ ನಮ್ಮ ಬಾಯ್ಲ್ಡ್ ರೈಸ್ ಪ್ರಿಫರ್ ಮನ್ಪುವ ಕೆಲವು ಊರು ವೈಟ್ ರೈಸ್ ಪ್ರಿಫರ್ ಮನ್ಪೇರು ಬಾಯ್ಲ್ಡ್ ರೈಸ್ ಹಾಕ್ಲಿಕ್ಕೆ ಇಷ್ಟೇ ಪೂಜಿ ನಮ್ಮ ಮೇನ್ ಕೋರ್ಸ್ ರೈಸ್ ಆಂಡ ಕೆಲವು ಕಂಟ್ರಿದ ಮೇನ್ ಕೋರ್ಸ್ ಈ ಬ್ರೆಡ್ ಅಂಚ ಮಾತ ಇಪ್ಪುಂಡು ಗೊತ್ತಾಂಡೆ. ಅಂಚ ಇಂಕದಾದ ಪಂಡ ಇಂಕ್ ಬೇತೆ ಫಸ್ಟ್ ಟೈಮ್ ಯಾನೊಂಜಿ ಬೇತೆ ಊರಿಗೂ ಪೋಯಿನಿ ಪಂಡ ಈಚಿನ ಯಾನು ಕುಡ್ಲ ಪುಡ್ದು ಈತ್ನೆಂಟ ಒವ್ಲ ಊರಿಗೆ ಪೋದುಜಿ ಈ ಕರ್ನಾಟಕ ಸ್ಟೇಟ್ಸ್ಡ್ ಖಾಲಿ ಮಂಗಳೂರು ಮಾತ್ರ ಯಾನು ಇಪ್ಪುನು ಮೂಲೆ ಉಲ್ಲೆತ್ತಂದೆ ಬೇತೆ ಓಡಿಗ್ಲ ಪೋದು ಜಾಡ್ ಫಾರ್ ದ ಫಸ್ಟ್ ಟೈಮ್ ಏನು ಮೂಡಿಗೆರೆ ಚಿಕ್ಕಮಂಗ್ಳೂರು ಅಂಚೆ ಪೋದು ಬತ್ತನತೆ. ಸೊ ಎಂಕ್ ದಾದ ಫೀಲ್ ಆಡ್ ಪಂಡ ಯಾನು ಇತ್ತೆ 23 ವರ್ಷ ಒಂಜಿ ಊರುಡು ಸ್ಪೆಂಡ್ ಬಂತದ್ದು ಸಡನ್ ಬೇತೆ ಒಂಜಿ ಊರಿಗೂ ಬೋದು ಪೋನಾಗ ಅಲ್ತ ಒಂಜಿ ವಾತಾವರಣ ಆದಿಪ್ಪಡು ಅಲ್ತ ಜನಕ್ಕಲ ಜೀವನ ಶೈಲಿ ಆದಿಪ್ಪಡು ಅಲ್ತ ವನಸ್ತನಸ ಆದಿಪ್ಪಡು ಫುಲ್ ಡಿಫ್ರೆಂಟ್ ಆದಿತ್ತನು ಗೊತ್ತಾಂಡೆ. ಅಂಚ ಅದು ಮಸ್ತ್ ಫುಲ್ ನಾನು ನಡೆದ ಊರಿಗೂ ಪೋಕ ಅಂಚೆನೆ ಫೀಲ್ ಆವಂದ್ರು ಪಂಡ ನಮ್ಮ ಅಲ್ಲಿ ಸೆಟ್ ಆಯ್ರೆ ಚೂರು ದಿನ ತಾಗುಂಡು ನಮಕ್ ಅಂಚ ಫಸ್ಟ್ ಪೋಯೆ ಹೋಸ್ಟಿಂಗ್ ವಿಡಿಯೋ ಅಂತ ಮಂದಿಸಿದೆ ಪಂಡ ಇಂಕ್ ಚೂರು ಗಡಿ ಬಿಡಿತ್ತ ಇಂಕ್ ಫಂಕ್ಷನ್ ಆಯ್ನೇ ಮಲ್ಲ ದಯಪಂಡ ಯಾನು ಫ್ಯೂಚರ್ ಲಂಚನೆ ರೌಂಡ್ ಟೇಬಲ್ ಫಂಕ್ಷನ್ ದ ಹೋಸ್ಟಿಂಗ್ ಯಾನ್ ಮನ್ಪುಜಿ ದಯಪಂಡ ಬಂಗಪ್ಪು ದಯಪಂಡ ಕುಲ್ದಿಪ್ನಗನೆ ಸ್ಟಾರ್ಟರ್ಸ್ ತಿಂಡ್ರೆ ಮಾವು ಮುಂದೆ ಬಂದು ಕಂತು ಕೊರ್ಪೇರಿ ಏಪ ಆಡಿಯನ್ಸ್ ತಿಂಡ್ರೆ ಸ್ಟಾರ್ಟ್ ಮನ್ಪೇರ ಸ್ಟಾಟಸ್ ಈಟಿಂಗ್ ಸ್ಟಾರ್ಟ್ ಮನ್ಪೇರ ಬೊಕ ಹೋಸ್ಟಿಂಗ್ ಯೂಸ್ಲೆಸ್ ಗೊತ್ತಾಂಡೆ ಅಕ್ಕಲ್ ಆಯ್ತ ಮತ್ತೆ ಕಾನ್ಸಂಟ್ರೇಟ್ ಇಪ್ಪುನು ಫುಲ್ ಪಾತೆರುನು ಚಿಟ್ಟಿ ಚಾಟ ಅವ ಒಂದು ಇಪ್ಪುನು ಬೊಕ ತಿನ್ಪುನು ಹೋಸ್ಟ್ ಎದುರು ದಾದ ಪನೊಂದುಲಿರ್ ಪನ್ಪುನಕ್ಕೆ ಬಿ ಕೊರ್ಪುಜೆರು ಒಲ್ಪಲಾತೆ ವನಸ ಒಂಜಿ ಸ್ಟಾರ್ಟ್ ಆಯ್ಬೋಕ ಅದನ್ನ ತಿಂಡ್ರೆ ಸ್ಟಾರ್ಟ್ ಆಯ್ಬೋಕ. ಸೊ ಅಂಚ ಅದು ಇಂಕ ಚೂರು ಬಂಗಾಂಡ್ ಪಂಡ ಜನಕಲ್ನ ಟೆನ್ಷನ್ ಸೀಕ್ ಮನ್ಪರ ಆಯ್ಜಿ ಇಂಕ ಜಾಸ್ತಿ ಆಯ್ಜಿ ಅಂಚ ಜೋಕ್ಲೆನ್ ಚೂರು ಗೊಬ್ಬಾದಿತ್ತಯ್ಯಾನ ಮಲ್ಲಕ್ಲಿಗೆ ಚೂರು ಗೊಬ್ಬಾಯ ಬೊಕ ಲಾಸ್ಟ್ಗೆ ಚೂರು ಫನ್ ಆಂಡ್ ಈ ಗ್ರೂಪ್ ಗೇಮ್ಸ್ ಗೊಬ್ಬಾದಿತ್ತಯ್ಯಾನ ಅಂಚ ದಾಕ್ಲಿ ಮಾತ ಫನ್ ಆದಿತ್ತಡು ಬೊಕ ಏನಿಡ್ದು ಬೆಸ್ಟ್ ಕೊರ್ರೆ ಅಪ್ಪ ನಾತು ಬೆಸ್ಟ್ ಏನು ಕೊಡ್ತೆ ಬೊಕ ಕ್ವಶನ್ಸ್ ಮತಕ್ಕೆ ಏನಾಗ ಆನ್ಸರ್ಸ್ ಮಾತ ಮಸ್ತ್ ಜನ ಮಂತಿದ್ದೇರು ಬೊಕ ಏನು ಅಣ್ಣೆ ಫೋಟೋಗ್ರಾಫ್ ಆಯ್ತು ಬಿಸಿ ಇತ್ತೆ ಫೋಟೋ ದತ್ತು ಅಂತ ಅಂಚ ಅದಾಗ ವಿಡಿಯೋ ಮನ್ಪರ ಆತಿಜಿ ಬೊಕ ನೆಕ್ಸ್ಟ್ ನನ್ನ ಮಸ್ತ್ ಫಂಕ್ಷನ್ಸ್ ಉಂಡು ನಿಕ್ಲಿಗೆ ಹೋಸ್ಟಿಂಗ್ ತೋಡು ಬಂದಿತ್ತನ ಆಯ್ತು ತೂಲ್ ನಿಕ್ಲಿಗೆ ನೆಕ್ಸ್ಟ್ ಪಾಡೋದಿಪ್ಪುವೆ ಕೇರಳ ಉಂಡು ಅಂಚನೆ
ಕೈರಂಗಳನುಂಡು ಕೈರಂಗಳ ನಾಟಿಕಲ್ದಂಚಿ ಅవి ಬೊಕ್ಕ ಕುತ್ತರಡಿ ಎಮ್ಮೊಡ್ಲ ಉಂಡು ಅవి ಬೊಕ್ಕ ಎಲ್ಲಂಚಿ ಓಷನ್ ಪರಡ್ಲ ಉಂಡು ಎಂಕ್ ಒಂಜಿ ಹೋಸ್ಟಿಂಗ್ ನಮ್ಮ ಊರ್ದಕ್ಕಿಲ್ಲ ನೆಂಚ ತೂಕದ ಅದಾಪುಂಡು ಪಂದು ಎಂಕ್ ಓ ಆಪುಂಡು ಆ ವ್ಲಾಗ್ ಮಂತ್ ಪಾಡ್ವೆ ಬೊಕ್ಕ ಮೂಲವೇ ಎಂಕ್ಲ ಬಣ್ಣಗ ಬಸ್ ಹಾಳಾಣೆ ಪಂಡತೆ ಒಂಜಿ ಬಸ್ ತಿಕ್ಕಂಡು ಬೊಕ್ಕ ಸಬ್ಸ್ಕ್ರೈಬರ್ ತಿಕ್ಕಿರ್ತಾರೆ ಇಲ್ಲಡೆ ಫುಲ್ ಟೋಟಲ್ ಒನಸ್ ಮತ ಆದು ಬದ್ದು ಟ್ರಾಫಿಕ್ ಮತ ಆದು ಇಲ್ಲಡೆ ಬರ್ತದ ಕಾರ್ ದೀನಾಗ 10:30 ಗಂಟೆ ಆದಿತ್ತಂಡು ಯಪ್ಪ ದೇವ ಒಂಜಿ ಕಾಂಡೆ 4:30 ಗಂಟೆಗೆ ಇಲ್ಲಡ್ದು ಪಿದಾರ್ದಯ್ಯಾನು ಕಾಂಡೆ 4:30 ಗಂಟೆಗೆ ಪೋತಿನಲ್ಲಿ ರಾತ್ರದ 10:30 ಗಂಟೆಗೆ ಬೈದಿನಿ ಯಾನ್ ಅಪ್ಪಗನೇ ಎನ್ನೊಂಡೆ ಎನ್ನ ಕುಡ್ಲ ಬುಡ್ದು ಎನ್ನ ಮಂಗಳೂರನ್ನು ಬುಡ್ದು ನನ್ನ ಬೇತೆ ಓವೇ ಕೋಡಿಗ್ಲಯಾನು ಹೋಸ್ಟಿಂಗ್ ಗೊಂಚಿ ಪೋಪುಜಿ ದಾಪಂಡ ಇಲ್ಲದ ಬೇಲೆಲ್ಲ ಉಡೆಂಕ್ ಅಂದತೆ ಹೋಟೆಲ್ಗೆ ಕಾಸು ಪಡ್ರೆ ಅಪ್ಪುಜಿ ಹೋಸ್ಟಿಂಗ್ ಪೋಯ್ನಪಗ ಹೆಲ್ತ್ ಎಲ್ಲ ತೂವಡಾಪುಂಡು ನಮ್ಮ ದಾಪಂಡ ಟ್ರಾವೆಲಿಂಗ್ ಮಂತೊಂದಿಪ್ಪುನಾಗ ಅಸಲು ಮಸ್ತ್ ಬಂಗಾಳ ಒಂಜಿ ಬಸ್ ಪೋನಾಗಲ ಆತಿ ಅಪ್ಪು ದೇವರೇ ಒಂಜಿ ಕಿರಿಕಿರಿ ಅಪ್ಪು ನಾಯ್ಸ್ ಮಸ್ತ್ ಇಪ್ಪುನ ಗೌರ್ಮೆಂಟ್ ಬಸ್ ಪೋಯಿನ ಇಂಕಲ್ ಫ್ರೀ ಆಪುಂಡು ಬಂದು ಒಂಜಿ ಐಟ್ ಆಪುನು ಬೊಕ್ಕ ಆ ಚಾರ್ಮಾಡಿ ಘಾಟಿ ಸೈಡ್ ಒಪ್ಪ ತಿರ್ಗುನಾಗ ಒಂಜಿ ಕಾರ್ ಬೇರಿ ಮಾತ ಬೇನೆಲ್ಲ ಕುದು ಪೋದಿತ್ತಂಡು ಎಂಚೆಲ್ಲ ನಮ್ಮ ಎಂಕ್ಲೆ ಬಸ್ ತಿಕ್ಕಿದಾನೆ ಮಲ್ಲ ಮೂಡಿಗೆರೆದು ಕುಡ್ಲ ಬರ್ರೆ ಎದ್ದು ಬಂಗ ಬೈದ ಬಂದಿಜ್ಜೆ ಎಂಕ್ಲು ಕಾತು ಬಚ್ಚಿದು ಪೋದಿತ್ತಂಡು ಅದು ನೀವು ಎಕ್ಸ್ಪೀರಿಯನ್ಸ್ ಮಾತ್ರ ಮಲ್ಲಜ್ಜಿ ತೂಕ ನನ್ನ ಎಲ್ಲಂಜಿ ಓಷನ್ ಪಡೆದಲ್ಲ ಎಂಗ್ಲಿಗ್ ರೌಂಡ್ ಟೇಬಲ್ ಫಂಕ್ಷನಿಗೆ ಆಂಡ್ ಅವಳು ಮಲಕ್ಲಿ ಗೊಬ್ಬರ ಇಚ್ಚಿಕೆ ಮಲಕ್ಲಿ ಕ್ವಶನ್ಸ್ ಅಂಚ ಮಾತ ಜೋಕ್ಲೇನ್ ಮೇನ್ ಅದು ಗೊಬ್ಬರ ಇಪ್ಪುಂಡು ಪಂದು ಪಂಡಿರಾರು ಸೊ ನೈಕ್ ಓಕೆ ಪಂಡಿತ್ತೆ ತೂಕ ಎಲ್ಲಂಜಿದ ಈವೆಂಟ್ ಎಂಚಿ ಇಪ್ಪುಂಡು ಪಂದು ಸೊ ಇನ್ನಿತ ವ್ಲಾಗ್ ಇತ್ತೆ ನಿಕ್ಲೆಗ್ ಖುಷಿ ಆದಿಪ್ಪು ಅಂಚನೆ ಎಂಜಾಯ್ಲ ಮಂದಿಪ್ಪರು ಹೋಸ್ಟ್ ಚಾರ್ ಮಾಡಿ ಮತ್ತೆ ತೋಚ್ಪದೆ ಏತು ಕವರ್ ಮನ್ಪೇರೆ ಆಪುಂಡು ಆತು ಕವರ್ ಏನ್ ಮಂದೆ ಕೆಲವೊಂದು ಪ್ಲೇಸಸ್ದ ಮಾತು ಬೊಕ್ಕ ಜಾಸ್ತಿ ಪ್ಲೇಸಸ್ಗೆ ಇಂಕಲ್ಲ ಪೋದು ಜಾಂಡ್ ಅನ್ಸ ಈ ತಿನ್ನಿತ ವ್ಲಾಗ್ ಎಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಟಾಟಾ ಟೇಕ್ ಯು ಬೈ ಸಿ ಯಾ ತಿಕ್ಕ ನಾನು ಐಕೆಲ್ಲ ವ್ಲಾಗ್